ಹಾಯ್ ಮಾತೆರೆಗ್ಲ ಇನಿ ಎಂಕುಲು ಮಾಮನೆಲ್ಲಡೆ ಪೋಂದುಲ್ಲ ಅಂಚ ಬಂಚಿನಲ್ಲಿಗೂ ಒಂಜಿ ತಮ್ಮನ ಪತ್ತೊಂದು ಪೋಂದುಲ್ಲ. ಇತ್ತೆ ತಮ್ಮನ ಪತ್ತೊಂದು ಪೋವೊಂದು ಎನ್ನದ ಅಂಚೆತ್ತ ಐಕ್ ಪೂರ ರೆಡಿ ಮಲ್ಪೊಡತೆ ಅಂಚೆಂಕುಲು ಇಲ್ಲಡೆ ಪೂರ ರೆಡಿ ಮಲ್ತದು ಪತ್ತೊಂದು ಪೋವೊಂದುಲ್ಲ ಪೂರ ವಸ್ತುನ ರೆಡಿ ಮಲ್ತದು. ಅಂಚನೆ ಬಲೆ ಇತ್ತೆ ತೊಚ್ಪವೆದ ಆದ ಪೂರ ರೆಡಿ ಮಲ್ದೆ ನೆತ್ತುಲಿ ಒಂದು ಕೋರಿ ಪೂರ ಮಸಾಲೆ ಪಾಡ್ದ್ರೆ ಎಂಕಾದಿತ್ತ ಫ್ರೈ ಮಲ್ಪರೆ. ಅಂಚನೆ ಬಕ್ಕ ನೆಕ್ಸ್ಟ್ ಒಂದು ತುಲೊಂದು ಬಿರಿಯಾನಿದ ಕಜಿಪು ಬಿರಿಯಾನಿ ಮಸಾಲ ಮಲ್ತಿದ್ದ. ಅಂಚನೆ ಐಕ್ ನಾನು ಉಪ್ಪು ಪೂರ ಮಿಕ್ಸ್ ಮಲ್ತು ದಮ್ ಉಳಿದಿವೆರುಂಡು ಅಂದೆ ಐಕ್ ಪೊಡಾಯಿನ ಅರಿನ ಬೆಯ್ಯರೆ ಪಾಡ್ದ ಅವು ಒಂಜಿ ಕಡೆ ಒಂದು ಉಪ್ಪುಂಡು. ಅಂಚ ಒಂದು ಸುಕ್ಕ ಮಲ್ತದ ಚಿಕನ್ ಸುಕ್ಕ. ಅಂಚನೆ ಮೀನು ಪೂರ ಕ್ಲೀನ್ ಮಲ್ತದು ಐಕ್ ಮಸಾಲೆ ಪೂರ ರೆಂಕದು ದೀತ ಒಂತೆ ಪೊಡ್ತೇಕ ಮಸಾಲೆ ಪೂರ ಒಯ್ತೊನಿ ಬಕ್ಕ ಅವೇನು ಸಜ್ಜಿಗೆಡ್ ಮಿಕ್ಸ್ ಮಲ್ತದು ಸಜ್ಜಿಗೆ ರೆಂಕದು ಅವೇನು ಎಣ್ಣೆಡು ಬುಡ್ಪ. ಅಂಚ ಪೂರ ತಯಾರಿ ಮಲ್ತದು ಪೂರ ಪತೊಂಬೊಪ್ಪ. ಅಂಚ ತುಲೆ ಎಣ್ಣೆಡು ಬುಡೊಂದುಂಡು ಮೀನು ಫ್ರೈ ಮಲ್ತೊಂದುಲ್ಲೆರ್. ಅಂಚ ಕೋರಿಲಕ ಫ್ರೈ ಮಲ್ತುದಾಂಡ್ ಅಂಚ ಒಂಜೊಂಜಿ ಪೂರ ಬೇಲೆ ಪೂರ ಮಲ್ತೊಂದು ರಪ್ಪ ಮಲ್ತೊಂದುಲ್ಲ. ಯಾನ್ ಅಮ್ಮ ಮೆತ್ತಿ ಬಕ್ಕ ಅತ್ತಿಗೆ 4 ಜನ ಸೇರ್ದು ಪೂರ ರೆಡಿ ಮಲ್ತೊಂದುಲ್ಲ. ಅಂಚ ಬೇಗ ಮಲ್ತದು ಒಂಜಿ ಮಧ್ಯಾಹ್ನದ ಪೊರ್ತು ಒಂಜಿ ಗಂಟೆ ತುಲೆ ಪತ್ತೊಂದು ಪೋಯಿ ಪಂದು ಎನ್ನದ ಅಂಚ ಪೂರ ರೆಡಿ ಮಲ್ತೊಂದುಲ್ಲ ಬೇಗ ಮಲ್ತೊಂದುಲ್ಲ. ಅಂಚ ಬೊಕ್ಕ ವೆಜ್ಡ್ ಅಂಚನೆ ವೆಜ್ಡ್ ಒಂಜಿ ಮನೊಲಿ ಉಪ್ಪು ಕರಿ ಮಲ್ಪ ಅಂಚ ಐಕ್ಲ ಪೂರ ರೆಡಿ ಮಲ್ತದು ಪೂರ ಪತ್ತೊಂದು ಇತ್ತೆ ಪಿದಡಿಯ ಪೂರ ಎಂಕುಲು ಪತ್ತೊಂದು ಚೆತ್ತೆ ಪೋಂದುಲ್ಲ ಎಂಕುಲು ಇಲ್ಲಿ ನಡು ಪೋನಾಗ ನೆಟೆ ಪೋನಾಗ ಎಂಗ್ಲಿಗೆ ಒಂದು ತಿಕ್ಕೊಂಡು ನಂದಿನಿ ತುದೆ ತಿಕ್ಕೊಂಡು ಪೋನಾಗ ಅಲ್ಪ ಏತ್ ತುಳಿ ಏತ್ ಬರ್ಸ ಬರ್ತದೆ ಏತ್ ನೀರು ಜಿಂಜಿದನು ತುಳಿ ತುದೇಟ್ ಮಸ್ತ್ ನೀರು ಜಿಂಜಿದನು ತುದೇಟ್. ಅಂಚೆನೆ ಇಂಚ ಮುಲ್ಪ ಪೋನ ಮುಲ್ತದ ಪೂರ ಪ್ಲೇಸ್ ಪೂರ ಉಂಡತೆ ಮಸ್ತ್ ಲಾಯ್ಕ್ ಕಂಡ ಬಕ್ಕ ತುದೆ ಅಂಚ ಪೂರ ಪಚ್ಚೆ ತೋಜುಂಡು ಪೂರ ಮರ ಪೂರ ಮಸ್ತ್ ಲಾಯ್ಕ್ ತೋಜುಂಡು. ಈ ಬರ್ಸ ಬತ್ತದ ಮಸ್ತ್ ಶೋಕ ಆತುಂಡು ಪೂರ ಕಂಡಡು ಪೂರ ನೀರು ಜಿಂಜಿದಿನ ತುಲಿ ಬರ್ಸ ಬತ್ತದ ಮಸ್ತ್ ಬರ್ಸ. ಅಂಚೆನಿತ್ತೆ ಇಲ್ಲಡೆ ಪೋದು ಮುಟ್ಟಿಯ ಮಾಮ ಇಲ್ಲಡೆ ಪೋದು ಮುಟ್ಟಿಯ ಅಂಚ ಪೂರ ಹೊರ ಗಾಡಿದು ಪೂರ ಅಲ್ನೋಡು ಮಲ್ತದು ಊರ ಕೊಂಡು ಉಲಾಯಿ ಪೂರ ಪೋದು ನನ ಬಂಜಿನಲೆಗು ಬಲಸ್ಗ ಬಂದು ರೆಡಿ ಮಲ್ದೆರ್ ಪೂರ. ಅಂಚ ಅಮ್ಮ ಪೂರ ಒಂಜಿ ಬಗೆನ್ ಪೂರ ಈ ರೇಟ್ ಬಲಸೊಂದುಲ್ಲೆರ್ ಪೂರ ಸೋಕು ಮಲ್ತು ಒಂಜಿ ಕ್ರಮೋಟ್ ಬಲಸೊಡತೆ ಅವಲ ಒಂಜಿ ಸ್ವೀಟ್ಸ್ ಬಕ್ಕ ಫ್ರೂಟ್ಸ್ ಬಕ್ಕ ಪೋರಿ ಬಜಿಲ್ ಬಕ್ಕ ಅರಿತ ಪೊಡಿ ಬಕ್ಕ ನಮ್ಮ ಕಲಿಜ ಉಂಡತೆ ಚಿಕನ್ದ ಕಲಿಜ ಅವೆಲ್ಲ ಅಂಚಿನ ಅವೆನ್ ಚೂರು ಅವೆಲ್ಲ ಸುಕ್ಕ ಮಲ್ತು ಕಂದ ಅವೆಲ್ಲ ಪೂರ ಬಲಸೊಡು ಬಕ್ಕ ನೊರ್ಗೆ ತೊಪ್ಪು ಅವು ಮಲ್ತು ಬಲಸೊಡು ಬಕ್ಕ ತೆತ್ತಿ ಅವು ಪೂರ ಮಲ್ತದು ಪೂರ ಶೋಕ್ ಮಲ್ತು ಈ ರೇಟ್ ಪಾಡ್ದೊಡು ಬಕ್ಕ ಬಂಜಿನಾಲ ಅಲೆಗ್ ಓವು ಇಷ್ಟ ಉಂಡತೆ ಅವೆನ್ ತಿನ್ಪಲ ಒಂತೆ ತಿಂದಾಯ್ಕ ಬಕ್ಕ ಇಲ್ಲದಕ್ಕಲು ಪೂರ ಅವೆನ್ ದೆಪ್ಪುವೆರ್ ದೆತ್ತದು ಬಕ್ಕ ಪೂರ ಪಟ್ಟುವೆರ್ ಅವು ಪೂರ ವಸ್ತುನು ಉಂಡತೆ ಏತ್ ಬಗೆ ಸ್ವೀಟ್ಸ್ ಉಂಡತೆ ಅವೆನ್ ಪೂರ ಮಾತಿರ್ಲ ಪಟ್ಟುವೆರ್ ಫ್ರೂಟ್ಸ್ ಸ್ವೀಟ್ಸ್ ಅವೆನ್ ಪೂರ ಮಾತಿರ್ಲ ಪಟ್ಟದು ಕೊರ್ಪೆರ್ ಮಾತ.
ಅಂಚೆನೆ ಮನಸ್ಸಿಗೆ ಸೇಮೆದಡ್ಡೆ, ಕೋರಿ ರಸ, ಕೋರಿ ಸುಕ್ಕ, ಎಗ್ ಮಸಾಲ, ಬೊಕ್ಕ ಬಿರಿಯಾನಿ, ಕಬಾಬ್, ಬಿರಿಯಾನಿ ಐಕ ಸಲಾಡ್, ಐದಕ್ಕ ಕಬಾಬ್, ಐದಕ್ಕ ಮೀನು ಫ್ರೈ, ಐದಕ್ಕ ನುಪ್ಪು, ಸಾರು, ಪಾಯಸ ಈತ್ ಮಾತ ಐಟಮ್ ಇತ್ತನು ಮಾತೆಲ್ಲ ಖುಷಿಟ್ ವನಸ್ ಮಲ್ತೇರು. ಎಂಕುಲ್ಲ ವನಸ್ ಮಲ್ತವಲು. ಒಂತೆ ಜನ ಈರೇಟ್ ವನಸ್ ಮಲ್ತೇರು, ಒಂತೆ ಜನ ಬಫೆಟ್ ವನಸ್ ಮಲ್ತೇರು. ಬಟ್ಟಲ್ಡು ಪೂರ ದಾದ ಪೊರೋಣ ತುಲೆ ಮಾತ ಐಟಮ್ಲ ಬಟ್ಟಲ್ಡು ಉಂಡು ನೆಟ್. ಈ ವಿಡಿಯೋ ಇಷ್ಟ ಆದಿತ್ತನ ಲೈಕ್ ಮಲ್ಪಲೆ, ಶೇರ್ ಮಲ್ಪಲೆ, ಬೊಕ್ಕ ಸಬ್ಸ್ಕ್ರೈಬ್ ಮಲ್ಪಲೆ. ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್.